ಮಾತ್ರೆಗಳ ನಮಸ್ಕಾರ. ಜನಪದಗಳು ರಾಜ್ಯ ಸಾಮ್ರಾಜ್ಯಗಳು ಗುರುಸ್ಥಾನಗಳು ಮಂದಿರಗಳು ಕಾಣಿಸದೆ ಸಾಗಿಹವು ಕಾಲ ಪ್ರವಾಹದಲ್ಲಿ ಮಾನವತೆ ನಿಂದಿಹುದು ಪಂದು ಮಂಕುತಿಮ್ಮನ ಕಗ್ಗುಡು DVG ಪನ್ಪೇರು. ಅದ್ಭುತವಾದ ಸಾಲು. ಈ ಪ್ರಪಂಚದ ಶ್ರೇಷ್ಠವಾದ ಆದರ್ಶವು ಒಂದು ಪಂಡ ಅವು ಮಾನವತಾ ವಿಚಾರಗೆ ಮಾನವತಾ ಧರ್ಮ ಅಂದು ಪನ್ಪೇರು. ಈ ಪಾತ್ರ ಮುಲ್ಪದಾಯ ಒಂದು ಪನ್ನೊಂದುಳ್ಳ ಪಂಡ ನಮ್ಮ ಸಮಾಜಡು ನಮ್ಮ ಸುತ್ತಮುತ್ತನೇ ಒಂಜಾತು ಜನ ಬೇತೆ ಬೇತೆ ಸಮಸ್ಯೆಡು ನರಳುಂದು ಪುನಃ ಕುಲುಪೇರು. ಅವು ಆರೋಗ್ಯದ ಸಮಸ್ಯೆ ಒಪ್ಪರೆ ಅತ್ತಂದಾಂಡ ಸೀಕ್ ಸಂಕಟ ಒಪ್ಪರೆ ಅತ್ತಂದಾಂಡ ಕಷ್ಟ ನಷ್ಟ ಒಪ್ಪರೆ ಇಂಚಿತ್ತಿನ ಕಲೆಗೆ ಸಹಾಯ ಮಲ್ತನಂದಾಂಡ ಬದುಕದ ಸಾರ್ಥಕತೆ ಉಂಡು ಒಂದು ತೆರೆದಿನ ಕುಲು ಪನ್ಪೇರು. ಈ ಒಂಜಿ ದಿಟ್ಟಿಡು ನಮ್ಮ TV ಕರುಣಾಳು ಬಾಬೆಳಕೆ ಪನ್ನೊಂಚಿತ್ತಿನ ಒಂಜಿ ಕಾರ್ಯಕ್ರಮವನ್ನು ಮಲ್ತೊಂದು ಪುನವು ನಿಕಲೆ ಗೊತ್ತಿತ್ತಿನಂಚಿತ್ತಿನ ವಿಚಾರ ವಿಶೇಷವಾದ ಬೇತೆ ಬೇತೆ ಸಮಸ್ಯೆ ಉಡುಪುನ ಕಲೆಗೆ ಒಂಜಾತ ಸಾಂತ್ವನ ಕೊರಿಪಿನಂಚಿತ್ತಿನ ಒಂಜಾತ ದಾನಿಲ್ಡ ಸಹಕಾರ ಕೊರಪವನಂಚಿತ್ತಿನ ಪ್ರಯತ್ನ ಈ ಒಂಜಿ ಕಾರ್ಯಕ್ರಮದ ಉದ್ದೇಶ. ಇನಿ ಅಂಚಿತ್ತಿನ ಒಂಜಿ ವಿಶೇಷವಾದ ವ್ಯಕ್ತಿ ನಮ್ಮೊಟ್ಟುಗುಳ್ಳರು ಅರ ಪುದರ್ ವ್ಯಾಸರಾವ್ ಬಂದು ನಮ್ಮ ಹಳೆಯಂಗಡಿ ಕೈತಲ್ದ ಪಡುಪಣಂಬುರದ ವ್ಯಾಸರಾವ್ ಆರು ಸುಮಾರು ವರ್ಷ ಒಂಜಿ ಹೋಟೆಲ್ನ ನಡಪ ಹೊಂದಿತ್ತೇರು. ಅರ್ನ ಇಲ್ಲದ ಕಲಿಯದ ವೈದ್ಯನ ಅಂಚಿತ್ತಿನ ಹೋಟೆಲ್ ಅಂಡ ವಿಧಿ ಬೇತನೆ ಬರೇಂಡು ಅರೆಗೆ ಆರೋಗ್ಯದ ಸಮಸ್ಯೆ ಬತ್ತಂಡು ಇನಿ ಒಡಿಮುಟ ಆರೋಗ್ಯದ ಸಮಸ್ಯೆ ಅಂದು ಪಂಡ ಒಂಜಿ ಕಾರ್ಯ ಇಜ್ಜಾಂದಿನಂಚಾತಂಡು ಅಂಚಾತ್ರ ಆರು ದಾಲ ಕೆಲಸ ಮಲ್ಪರೆ ಸಾಧ್ಯವಂದೆ ಬದುಕಿಗೆ ನನದಾದ ಮುಂಚಿತನ ಪ್ರಶ್ನೆ ನದಿ ಒಂದು ದಿನದೆತ್ತೊಂದುಲ್ಲೇರಿ ಅರೇನು ನಿಖಲ ಮಾತಿರ ಪರವಾದ ಮೊಕಿಡದುಕೊಂದಲ್ಲ. ವರ್ಷ నుంచి ఓటు మొత్తంతే చాలా సమస్య అంతా ఇంకా దాదాపు నాకు ಗೊತ್ತಿಜ್ಜಿ ఒక ಆಸ್ಪತ್ರೆ ಅಡ್ಮಿಟ್ అనగా ಒಂದೇ ಡಾಕ್ಟರ್ ಒಂಜಿ ಕಾರ್ದ ಬೆರಳಿಗೆ ಎಪ್ಪಾಗ ಒಂದೇ ಡಯಾಬಿಟಿಸ್ ಶುಗರ್ ಉಪ್ಪುದಂಶ ಕಮ್ಮಿ ಆದ ಉಪ್ಪುದಂಶ ಕಮ್ಮಿ ಆದ ಬೆರಳು ಕಟ್ ಮಾಡ್ತಾರೆ. ಬೆರಳು ಕಟ್ ಮಾಡಿ ಕಾರ್ ಕಟ್ತೀನಿ ಗೊತ್ತೇಜಿ ಎಣ್ಣೆ ಬಡಿದಿ ಪಂಡರು ಇಂಚ ಇಂಚ ಡಾಕ್ಟರ್ ಪಂಡಿರಿಗೆ ಈರಿನ ಮುಖಾಂತರ ಡಾಕ್ಟರ್ ಈರಿಗೆ ಸಹಕಾರತನ ಮಲ್ಪೊಲಿ ದಸ್ಕತ್ ಪಾಡುಗೋಲಿ ಕಟ್ಪೊಲಿ ಆ ಒಂದು ಒಪ್ಪಿಗೆ ಓಕೆ ಅಂಚೆ ದುಂಬುಂಜಿ ಮುಲ್ಪನೆ ಪಡ್ಕೊಂಡು ರೆಡಿ ಹೋಟೆಲ್ ಇತ್ತೇನೆ ಮಲ್ಲ ಮಟ್ಟಡ ಅತ್ತನಂದಲ್ಲ ಎಲೆ ಮಟ್ಟಡ ದಿನದ ಎತ್ತು ಅಂತಾರೆ. ಈತ ಹೋಟೆಲ್ಲ ಇಜ್ಜಿ ನಡಪರೆ ಸಾಧ್ಯ ಇಲ್ಲ ಇಜ್ಜಿ ಅಂಚಿನಲ್ಪ ಒಂದು ಪುರ ಪರಿಸ್ಥಿತಿ ಕಷ್ಟ ಆಯ್ತು. ಇತ್ತದಾದ ಅಲ್ಪ ಇತ್ತೆ ಇತ್ತ ಇಲ್ಲಾಡೆ ಮನ್ಪಗಳು ಅಂಚಿ ಇಲ್ಲೆತ್ತೆಲ್ಲ ಚೂರು ಇಷ್ಟ ಅಂಚಿ ಪೋದಾಡಿ ಕೆಸ್ಟ್ಲೆತ್ತೆಲ್ಲ ಒಂಚೂರು ಅಕ್ಕಳದಲ್ಲ ಮಲ್ತೆಲ್ಲ ಅಂಚ ಇರೇನಿತ್ತ ತೂವನ್ನು ಏನು ಬಿಡಿದ್ವಿ ಹಾರ್ಲದಲ್ಲ ಕೆಲಸ ಮತ್ತೆ ಬೇತೈತೆ ಮರ್ದ ಕಾವಡು ಒಂದೇ ಕಾವಡು ಇಲ್ಲ ಐಕೊಂಡ ಅಲ್ಲೊಂಜಿ ಅಂತ ತಿರಿ ಮಲ್ತೊಂದು ಅಲು ಅಂತ ಮೈಸೂರಿ ಮಲ್ತೊಂದು ಅಲು ಆ ಮೈಸೂರು ಅಂತ ಜೀವನ ಚೂರು ಅಂಚಿನ ಮಲ್ತು ನಲ್ಪು ಪೆನ್ಷನ್ ಹೆಣ್ಮೂರು ದೂರ ಅಂತ ಅವಲ ಬಂತು ಹಿಂಗೆ ಗಾಲೆ ಬೈಜ್ಜಿ ಗೌರ್ಮೆಂಟ್ದ ಅವಲ ಬರೋಂದಿಜ್ಜಿತ್ತ ಇಜ್ಜಿ ಆರು ಮೈಸೂಡಿ ಬರೋ ಅನ್ನೋಲ್ತದ್ದು ಏನು ಮಾರದ ದಿನದ ಬೇತದಲ್ಲ ಸಂಘ ಸಂಸ್ಥೆಗಳು ಇಂಚ ಬರೋದಲ್ಲ ಸಹ ಅವು ಕೊಡ್ಪೇರಿ ಕೇಳಿರಿ ಬಂಡ ಕೇಳಿರಿ ಇಂಚ ತಿಂಗಳು ಒಂಜಿ ವರ್ಷ ಒಂಜಿ ಕೊಡ್ಪಿನ ಸಂಸ್ಥೆ ಕೊಡ್ಪೇರು ಮಂಡ ಇತ್ತಿಂದು ಆತ ಇತ್ತು ಮಂಡದಲ್ಲಿ ತಿಂಗಳು ಏನೋ ಚಿಕ್ಕಪ್ಪನ ಮಗೆ ಒಂಜಿ ಸಾಲ ಕೊಡ್ಪೇರು ತಿಂಗಳು ಒಂದು ಸಲ ಅವು ಇತ್ತ ಆದಾಯ ಅದೇ ಒಕ್ಕ ಮಗಳು ಒಂಜಿ ಸಾಲ 2 ಸಾಲ ಕೊಡ್ಬೇಕು ತಿಂಗಳು ಕೊಟ್ಟು ಮಕ್ಕ ಇರ್ನ ಯಜಮಾನಿ ಮಲ್ ಮುಂಚಿತ ಮೈಸೂಡಿ ಮಾಡಿ ಬರ್ತೀನಿ ಮೈಸೂರಿಲ್ಲ ಬತ್ತಿ ಗಟ್ಲ ಅವೇ ಆದಾಯ ಕದಲಾಯ್ತು. ನಾನು ಆಪ್ರೇಷನ್ ಫೋನ್ ಹಾಕೊಂಡು ಈಗ ಡಾಕ್ಟರ್ ಬಂದಿರು ಕಾಸು ಬಂತೆ ಕೊರಡ ಬಂದಿರು ಅವಳು 2 ಲಕ್ಷ ಗಂಡಿರು ಫಸ್ಟ್ 2 ಲಕ್ಷ ಗಂಡಿರು ಅದ್ರಪ್ಪ ಬಂಡರು ಕರಿಮಣಿ ಗೆತ್ತವರು ಕುರಿಯೋರು ಬ್ಯಾಂಕ್ ಬಾರ್ದು ಮಲ್ಪೆ ಜಾಸ್ತಿ ಪ್ಲೇಟ್ ಮೊದಲ ಒಂಜಿ ಒಂಜಿ ಪೊಂಜು ಒವಿನೊಂಡಲ ಕೊರ್ಪೇರು ಕೆಕ್ಕಿಲ್ದ ಕರೆಮಣಿನ ಕೊರ್ರೆ 100,000 ಸರಿತ ಆಲೋಚನೆಗಳು ಪರಿಸ್ಥಿತಿ ಅಂಜನ ಒಡೆಮುಟ ಎತ್ತದನ್ನು ನಮ್ಮ ಆಲೋಚನೆ ಬಲಿ ಮಾಂಗಲ್ಯನು ಕೊರ್ದು ತನ್ನ ಕಣ್ಣನನ್ನ ಪ್ರಾಣನು ಯಜಮಾನನ ಪ್ರಾಣವನ್ನು ಒರಿಬೋನಂಚಿತ್ತಿನ ಪ್ರಯತ್ನ ಒಂಜಿ ಪೊಣ್ಣು ಮಲ್ಪೇರಂದಾಂಡ ಪರಿಸ್ಥಿತಿ ಒಡೆಮುಟ ಎತ್ತದ ಆಲೋಚನೆ ಮಲ್ಪಡು ಹೇಳ್ಬೇಕ ಇದು ಕದಾದ ಬಂಡು ದಾದ ಬಿಡ್ಪೋಡತಾನು ಬಿಡ್ಪಾರೆ ತೆಂತದ ದಾದ ಈತ ಕಾಸೆ ಬಿಡ್ಪಾರೆ ಅಂಡ ಕಾಸು ಜತಾನು
ಅಲ್ಲ ವ್ಯವಸ್ಥೆ ಮಲ್ಪುಗ ಸ್ವಂತ ಸಮಯ ಪೋಡ ಮಂಡಿ ಅಂಚ ಇನ್ನಿಕ್ಲ ಒಂದೆಟ್ಟೆ ಉಂಟು ಬ್ಯಾಂಕ್ ಬ್ಯಾಂಕ್ ಉಂಟು ತೆಲ ಚೂರ್ಲಾಗಿದ್ದಲ್ಲ ಕಟ್ಟದಾಲ ಏಳು ಕಟ್ಟು ಒಡೆ ಕಟ್ಟು ಏತ ಸಾಲ ಇದ್ದಾರೆ ಈಗ 4 ಲಕ್ಷ ರೂಪಾಯಿ 4 ಲಕ್ಷ ರೂಪಾಯಿ ಸಾಲ ಅಲ್ಲ ಪೂರ ಎನ್ನ ಚೈನ್ ಉಂಗಿಲ ಬರುತ್ತ ಎಲ್ಲ ಬರಿಯ ಪೂರ ಸೀನ್ ತಗೊಂಡು ಅಲ್ಲಿ ದೀತಾರೆ 4 ಲಕ್ಷ ಜನ ಐತೆ ಮಿತ್ತು ಬಡ್ಡಿಲ್ಲ ನಡ್ಕೊಂಡು ಬಹುಶಃ ಅಂದ್ರೆ ಒಂದು ನರಮನೆನ ಎತ್ತೆತ್ತ ಕತೆ ವಾರದ 7 ದಿನ ಐತಾರಾದ ಪೂಜೆಗೆ ಒಂಜಿ ದಿನ ಒಂಜಿ ನಮ್ಮದ ಸಮಸ್ಯೆಗಳು ಪ್ರತಿಯೊರೆಗ್ಲ ಬರ್ಕೊಂಡು ಮೇರ್ನ ಬದುಕಿಡು ಬೈದಿನ ಹಂಚಿತಿನ ಕತೆ ಹಂಚೊಂಡು ಬಾಯಿ ಬಿಡ್ದು ಪನ್ಪಿಲಕ್ಕ ಅಜ್ಜಿ ಅವನ್ನ ಕೇಂದ್ರಲ್ಲ ನಮ್ಮ ಉಡಲ್ನು ಬುಡ್ಪಾದಿ ಓಡಾಕೊಂಡು ಇನ್ನು ವ್ಯಾಸರವು ಮೇರ್ನ ಬದುಕದ ಕತೆ ದ್ವೀಪಾದ ನಾನು ಅವ್ರನ್ನ ಯಜಮಾನಿಡಲ್ಲ ಪಾತ್ರೆ ಕತೆ ಮಲ್ಪರಲ್ಲ ಅವ್ರನ್ನ ಬೈದಿನ ಹಂಚಿತಿನ ಸಮಸ್ಯೆ ಐನತ್ತು ಬೇಗ ದೂರಾಡು ಬಂದು ನಮ್ಮ ಪ್ರಾರ್ಥನೆ ಮಲ್ತಂದಲ್ಲ ಸುಮ್ಮನೆ ಮೊದಲೇ ವ್ಯಾಸರ್ನ ಉಡಲ್ದ ಬೇನೆತ ಕತೆ ನಮ್ಮ ಕೇಂಡ ಅರೊಂಜಿ ಪಾತೆರೆ ಬಂಡೇರು ಹಿಂಗೆ ಮರ್ದು ಮಲ್ಪರೆ ನಾ ಪೈಸೆ ಒಪ್ಪಂದಿನ ಚಿತ್ತನ ಕೊಡ್ತರು ಯಜಮಾಂದಿ ಪಂಡಾರ್ನ ಗುರುಕಾರ್ತಿ ತನ್ನ ಕಿಕ್ಕಿಲ್ಲ ಕರಿಯಮಣಿನೇ ಮಾಡಿದ್ರು ಕೈತ ಕಾಜಿ ಏನೋ ಬರತ್ತಿನ ಮಾತ ಬಂಗಾರನ ಮಾರ್ದು 4 ಲಕ್ಷ ಸಾಲದ ತುದು ಕೊಡ್ತೇರು ಎನ್ನ ಪ್ರಾಣ ನೊರಪದು ಕೊಡ್ತೇನೆ ಅಂತ ಅರ್ನ ಯಜಮಾಂದಿ ಜಿ ಲಲಿತನ ಮೊಟ್ಟುಗುಲೇರು ಅರಡ ಪಾತ್ರೆ ಕತೆ ಮಾಡ್ಬೋದು ಪಲ್ಲೆಮ್ಮ ಏನು ಒಂದು 3 ವರ್ಷದ ಬಾಳೆ ಇಪ್ಪನಾಗ ಬೂಡ್ತು ಎಂಕೊಂದು ಎಡತ್ತ ಸೈಡ್ ಎಫೆಕ್ಟ್ ಆಯ್ತು ಬಲತ್ತ ಕಾರ್ಗಳ ಜೀವೈದ್ದಿ ಎಡತ್ತ ಕಾರ್ಗಳ ಜೀವೈದ್ದಿ ಮೋನೆ ಎಡತ್ತ ಸೈಡ್ ತಿರುಗನ ತೆಲಿಕೆ ಒಂದು ಅವನದೊಂದು ಪೂರ ಎಡತ್ತ ಸೈಡ್ಗೆ ಐತಂಡು ಬಾಯ್ತು ತೆಲಿಪುನಂತಿಲ್ಲ ಸೈಡ್ ಇಜ್ಜಿ ಎಡತ್ತ ಸೈಡ್ಗೆ ತೆಲಿತೊಂದೆ ಒಂದು ಸೈಡ್ ಮೋರೆ ಅಂತಂದು ಅಂಡ ಆಸ್ಪತ್ರೆ ಕೊಂಡು ತಾನಾಗ ಒಂದು 2-3 ತಿಂಗಳು ಆಸ್ಪತ್ರೆ ಮರ್ದ ಅಂತಾನಾಗ ಈ ಮರ್ದ ಹಾಪುಜಿ ನನ್ನ ಬಾಳೆತ ಆಯುಷ್ಯ ಇತ್ತಂಡ ಹಲ್ಲಿ ಮರ್ದು ಮನ್ಪುಳಿಂದ ಬಂದದ್ದು ಡಾಕ್ಟ್ರು ಬುರ್ತು ಕೊಡ್ತು ಕಣ್ಣೀರು ಪಾರ್ತು ಬುರ್ತು ಕೊಡ್ತೀರು ಅಂತಲೇ ಎನ್ನ ಅಪ್ಪಯ್ಯ ನನ್ನ ಹಲ್ಲಿ ಮರ್ದು ಮಂತದ್ದು ಸಾಂಕಿರಿ ಲೇಪ ಒಂದೊಂದು ಪೂರ ಎಣ್ಣೆ ಒಂದು ಪೂರ ಮಸಾಜ್ ಮನ್ಪತಿ ಎಂಚಂಡಲ ಚೂರು ಲಕ್ಕದ ಕುಳ್ಳಿ ಲೆಕ್ಕ ಮಾಡ್ತೇರು ಬೆತ್ತು ಅಂಡಲ ಇತ್ತಲ ಎಣ್ಣೆ ಎಡುತ್ತ ಕಾರ್ ಮತ್ತು ಎಡುತ್ತ ಕೈಕ್ಲ ವಾ ಬಲೊಳೆಜ್ಜಿ ಮುರಾನಿ ಪುತ್ತೂರ್ಗೆ ಪೋಯ್ನಾಳು ಬಸ್ ಬಣ್ಣಗ ಪಕ್ಕಡ ಅಂಚಿಂಚ ಅಡ್ಡ ದಾಟೆ ರಾವಂತೆ ಬಸ್ ತಡಿக்கு ಬಿಡ್ತು ತರಕ್ಕೆ ಸದಿ ಪೆಟ್ಟಾಂಡ ಬಂಡ ಆಕ್ಳು ಬಂಡರ ಆಸ್ಪತ್ರೆ ಅಡ್ಮಿಟ್ ಮಾಡ್ಬೇಕು ಪ್ರಜ್ಞೆ ತತ್ತಂದು ಅಂಡ ಏನು ಧೈರ್ಯ ಜಾದ ಅಂತೆ ತರ ನಲ್ಪನೆ ತಿಕ್ಕುತ್ತೆ ಮಂತದ್ದು ಎಂಚಂಡಲ ಒಂದು 2-3 ಟವಲನ್ನು ಚಂಡಿ ಮಂತದ್ದು ತರತ ಪಿರವು ಕಟ್ಟಿದಂದು ಅನ್ನಾಗ ಎಂಚಂಡಲ ಸ್ಟೇಟ್ ಬ್ಯಾಂಕ್ಗೆ ಎತ್ತದ ಅನ್ನಾಗ ಚೂರು ಈತ ಮಲ್ಲ ಒಂದು ಬತ್ತನ ತರತ ಪಿರವು ಅವು ಚೂರು ತನ್ನಿಂಡು ಬೆತ್ತು ಇಡೆ ಬತ್ತದ ಸ್ಕ್ಯಾನಿಂಗ್ ಒಂದೊಂದು ಪುರ ಮಂತನಾಗ ಜಾಲ ಆತಜಿ ಐಸತ ಗಟ್ಟಿ 1 ತಿಂಗಳು ಕಟ್ಟೋಡು ಬಂಡೇರು ಅಂತೇನೆ ಐಸತ ಗಟ್ಟಿ 1 ತಿಂಗಳು ಮಂತದ ಅನ್ನಾಗ ತರಕ್ಕೆ ಬತ್ತನ ಪೆಟ್ಟಿನ ಚೂರು ಕಮ್ಮಿ ಅಂಡು
ಅಂಚನೆಂದು ಮಂತದ್ದು ಎಂಚ ಅಂಡಲಂದು ಅಂಡಲ ಇತ್ತ ನಡಪುನಗ ಎಡತ ಕಾರು ಎಡತ ದೆಕ್ಕು ಕೈಕು ವಾ ಬಲಲ ಇಜ್ಜಿ ಈರುತ್ತೆ ಮರ್ದುಗಾವಡು ಇಲ್ಲದ ಖರ್ಚಿಗಾವಡು ಮೈಪು ಸುಡಿ ಮಲ್ತೊಂದುಲ್ಲರೇನು ಮಾರುವರು ಬತ್ತಿ ಕಟ್ಟು ಮನ್ಪುವೆ ಏರ್ಟಂಡೆಲ್ಲ ಕೇಣಿತು ಜೀವನಕ್ಕೆ ಕಷ್ಟ ಕಾಲ ಒಂದೇ ಏರಂಡ ದೆತ್ತೊನ್ನಕ್ಲಿತ್ತಂದ್ರೆ ದೆತ್ತೊನ್ಲೆಂದು ಇತ್ತು ನಕ್ಲಿಟ ಪುರ ಇತ್ತೆ ಸಂಘ ಅಂಗವಿಕಲರಿನ ಸಂಘ ಅಂತ ಮನ್ಪುನಾಗ ಅಲ್ಪ ಕೊಂಡು ತುಂಬ ಏರಂಡ ದಮ್ಮ ಇದಕ್ಕೆ ಬಾರ್ತು ಎಂಚನಂದು ಆಯ್ತು ಸಿಕ್ಕಿನ 4 ಸಿಕ್ಕಿನ ಒಂಜಿ ಕೆಜಿ ಅರಿಯ ಅಂಚನಂದು ಅಂಡ ದಂಡ ಕೊಂಡತ್ತ ಜೀವನ ಅಂತಂದು ಉಲ್ಲೆಂಕ್ಲ ಇವ್ರನ್ನ ಯಜಮಾನ್ರು ವ್ಯಾಸರಿಗಿತ್ತೆ ಒಂಜಿ ಕಾರ್ಯ ಐತಿ ತುಂಬ ಹೋಟೆಲ್ ಮಲ್ತಂತೇರು ಎಂಜಿನ ನಡ್ತೊಂತುಂಡು ಅವಾಗ ಈರ್ಲ ಪೋಂತಾರೆ ಐಟೆ ಯಾನ್ಲ ಹೋಟ್ಲಿಗೆ ಪೋಂತಿತ್ತೆ ಆರೇನು ಒಂದು ಮಂತದ್ದು ಚಾ ಕಾಫಿ ಎದಟ್ ಎಂಕ ಸೀರ್ಲೆಕ್ಕ ಯಾನು ಮಂತಂತು ಎಂಚಿನ ಅಂಡಲೊಂದು ಮಂತಂತೆ ಕ್ಯಾಸ್ಟಿಡ ಕುಳ್ಳೊಂತಿತ್ತೆ ಎಂಚಿನ ಅಂಡ ಬಂತ ಆರೆಗೆ ಎಡತ ಕಾರ್ಲ ಸರಿ ಇದ್ದಿಂದು ಅಂಚಂದು ಮಂತಂದು ಯಾನು ಹೆಲ್ಪು ಅಂತಂತಿತ್ತೆ ಆಂಡಲ ಕುಡುಂಜಿರ್ನ ಪಾತ್ರದ ಕಡ್ದಿನ ಬಲತ್ತ ಕಾರ್ ಎಡತ ಕಾರ್ಲ ಸರಿ ಇದ್ದಿಂದು ಅನ್ನೊಂದುಲ್ಲ ಏರು ಇರವೇ ಎಣ್ಣೆ ಅವು ಆಪ್ರೇಷನ್ ಆತವೆ ಆ ಕಾರಣ ಇತ್ತೆ ಅರಿಗೊಂದು ಇಜ್ಜಿ ಅವೇ ಆತ ಕಾರ ಕಪ್ಪೆ ಆತಂದು ಅವಳ ಸರಿ ಜಂಜನ ಬಲ ಜೈಟ್ಲ ಐಕ್ಲ ಇತ್ತ ಆರ ಮರ್ದುಗಾವಡು ಅತಂದ ಅರ್ನ ಕೆಲಸ ಅವಡು ಈರೇನು ಅಲ್ಬಂಡ ಯಾನೆ ಮನ್ಪುನ ಮೀಪಿನವಡು ಇತ್ತೆ ಮೀಪುನ ವೀಲ್ ಚಾರಿಟ್ ಪೋತಿ ಎಂಚನೆಲ್ಲ ಕುರ್ಸಿದ್ದು ಇಡ್ತು ಮೀಪೇರಾರು ಇದು ವ್ಯಾಸರ ಅನ್ಪೇರು ಏರಣ್ಣ ಸಹಾಯ ಮಲ್ತಾರೆ ಎಲ್ಲಿಯ ಕ್ಯಾಂಟೀನ್ ದುಂಬಲ ಹೋಟೆಲ್ ಬಣ್ಣ ಮಲ್ಲ ಹೋಟೆಲ್ ಅಂದ ಇರಲ್ಲ ಏನು ಬಿಡ್చి ಹೆಚ್ಚೆಲ್ಲೇ ಹೋಟೆಲ್ ಇನ್ನು ಅಂಚಿತ್ತಿನ ಎಲ್ಲಿಯ ಹೋಟೆಲ ಕ್ಯಾಂಟೀನ ಪಾಡುವೆ ಅಂದು ಮಂತರಿಂದಂಡ ಯಾನ ಆರ್ನೊಟ್ಟಿಗೆ ಸಹಕಾರ ಕೊಡ್ಪೆ ಆರ್ನೊಟ್ಟಿಗೆ ಎಂಚಿನಂಡು ಮಂತದ್ದು ಎಂಕ ಕೈ ಇರ್ತಾ ತಾಯಿನ ಸಹಕಾರ ಕೊಡ್ಪೆ ಮಂತದ್ದು ಎಂಚಿನಂಡ ಇಲ್ಲಲ್ತದಾಯ್ತಂಡ ಪುನಂಡ ಕೆಲವು ದೋಸೆನ ನೀರು ದೋಸೆನ ಒಂದು ಮಂತದ್ದು ಆ ತಿಂಡಿ ಇಲ್ಲಲ್ಲಿ ಮಂತು ಪೈರಜಿ ಒಂದು ಇಡ್ಲಿ ಬುಕ್ಕೊಂದು ನೀರು ದೋಸೆ ಮುಲ್ಪ ಮಂತದ್ದು ನಾನು 10-20 ಪ್ಲೇಟ್ ಮಿನಿ ಮಂತದ್ದು ಮುಲ್ಪ ಕೊಂಡದ್ದು ಅಲ್ಪ ಹೋಟ್ಲೆಟ್ ಒಂದು ಮಂತದ್ದು ಒಂದು ಅಂತಾನೆ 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 ಮನ್ಪೋಲಿಂದ ಧೈರ್ಯ ಇದೆ ದೇವರ ಆರೋಗ್ಯ ಕೋರಾಡಿಂದ ಅತ್ತೆ ದೇವರ ನಟ್ಟೊನ್ನೆ ಅತ್ತೆ ಸರಿ ಅಮ್ಮ ತೂಕ ಏರಣ್ಣರ ಮನಸ್ಸು ಮಲ್ಲ ಮಲ್ತದ ದುಂಬರುವೇರು ಬತ್ತಿರಂದಂಡ ಖಂಡಿತವಾದ ಹೊಸ ಬದುಕಿಗೆ ಸಾಧ್ಯ ಒಂದೇನೋ ಐಡ್ಲು ವಿಶೇಷವಾದ ಆಭರಣ ಟೈಮ್ಲೆಸ್ ಜ್ಯುವೆಲ್ರಿ ಬೆಂಗಳೂರು ಮುಕುಲು ಒಂಜಿ ಮಲ್ಲ ಸಹಕಾರ ಮಲ್ಪರು ದುಂಬ ಇದ್ದಾರೆ ಅಕ್ಕಲಿಗೆ ಪಡ್ತು ನಿಕಲ ಮಾತೆರ ಬರೋದು ನಮ್ಮಟ್ಟಿ ದಿಢೀರ್ ಕೂಟದ ಬರೋದು ಸೊಲ್ಮನ್ ಸಂದಾದ ಇರೆಗ್ಲ ಸೊಲ್ಮನ್ ಇತ್ತೆ ಒಂಜಿ ಅಂಗನೆ ಪೋತುಂಡು ಇತ್ತೆ ಒಂಜಿ ಲೆಕ್ಕ ಐಕದಲ್ಲದಲ್ಲ ಅವಕಾಶ ಇಜ್ಜ ಕಾರ್ಡ್ ಕೊಡ್ತೀರಿ ಎಗ್ ಅಂಡ ಇಂಚಿನ ಲಯನ್ಸ್ ಕ್ಲಬ್ ದಾಖಲು ಒಟ್ಟು ಸೇರ್ದು ಮಾತಾಡಿ ಒಟ್ಟು ಮತ್ತು ಕೊಡಿ ಒಟ್ಟು ಮೀಟಿಂಗ್ ಇಡಬಾರ್ದು ಪಾಸ್ ಮಾಡ್ತೀರಿ ಐಕ್ ಬರೋಡಿ ಕುಡ್ಲಾಗ ಮೀಟಿಂಗ್ ಬರೋದು ಅವು ಒಂದು ಬತ್ತೆ ಇರಿಗಿತ್ತು ಸೋಡಿಯಂ ಕಮ್ಮಿ ಆದ ಈ ಸಮಸ್ಯೆ ಬೇತೆದನ್ನಲ್ಲ ಆರೋಗ್ಯ ಸಮಸ್ಯೆ ಶುಗರ್ ಇತ್ತು ಪಕ್ಕದ ಅಲರ್ಜಿ ವಿಷಯ ಅದೇ ಐಕಿತ್ತ ಮರ್ದು ಪುರ ಸುಮಾರು ಖರ್ಚು ಏತು ಖರ್ಚಾಪಣ ಅಂದಾಜಿತ್ತೇರಿ ತಿಂಗಳು ಏತು ಒಂದಿನ ತಿಂಗಳು ಮರ್ದಂತೂ ತಪ್ಪವ್ರೆ ಮರ್ದು ತಪ್ಪವ್ರನ್ನೇ ಹೆಚ್ಚಿಗೆ ಬಿ ಪಿಗಳ ಶುಗರ್ಗಳ ಉಪ್ಪು ತಗೊಂಡು ಬಿ ಪಿ ಮಾತ್ರ ಉಪ್ಪುನದೆ ತಿಂಗಳಿಗೂ ಉಪ್ಪು ಮಾತ್ರ ಕೊಡೋದು ಇಂದು ಮೂಜಿ ತನಕ ಶುಗರ್ದ ಅಂಚ ದುಂಬುದಲ್ಲ ಮಲ್ತಿ ತಿನ್ನತಲ್ಲ ಇಜ್ಜಿ ದಾದುಂಡು ಎರಡು ಕೊಂಡ ಅಮ್ಮೇಲೆ ಮತ್ತೆ ಆರು ತೀರ್ಬೋದು ಬೇಕಾ ಹೆಂಗೆ ದಾಲಜ್ಜಿ ಐತಿ ವಿಷಯ ಪಂಡ ಸಂಸ್ಥೆ ಹಾಳು ಮತ್ತು ಹಾಡ್ತಂದತಿ ಎನ್ನಡದಾರನೇ ಹಾಳಾತು ಕೆಲವು ಜನಗಳು ಬಂದಿಲ್ಲ ಪೌರೋಹಿತ್ಯ ಅಂಚವರದಲ್ಲ ಮಲ್ತ ಈಚೆ ಮತ್ತೊಂತೆ ಪೋಂತೆ ಇಂಚ ನಾಗ ಪೇರು ಮೈತೊಂತೆ ಅರಸಲು ಪೇರು ಬೋಲು ಮೈತೊಂತೆ ಈಗ ಸಂಸ್ಥೆ ಕೊಕ್ಕೆಲ್ಲ ಸೇರಿದು ನನ್ನ ಒಂದು ವಾಪಸ್ ಇಂದು ಪಾಡೊಂದು ವಾರ ಜೊತೆ ಹಿಂಗೆ ನೀರು ಮತ್ತು ಮಾಡುತ್ತೆ ಮೀಯ ನಾಗ ಮೀಯಾರ ಪೂರ ಅಂಚ ಓಲು ಇಜ್ಜಿತ್ತೆ ಬೇತೆ ದಾಲ ಕೆಲಸ ಅಲ್ಪ ಪಕ್ಕ ದಾಲ ಒಂಜಿ ವ್ಯವಸ್ಥೆ ಮಾಡಕ್ಕೆ ಕ್ಯಾಂಟೀನ್ ಲೆಕ್ಕ ಮಾಡ್ಕೊಂಡು ಒಂದು ಅಂದಾಜು ಮಾಡ್ತೀನಿ ಉಂಟು ನಾನು ಜನಕ್ಕೆ ಅಂಚ ಅವ್ರು ಮುಂತಾದು ಅಕ್ಕ ಇಂಚಿಲೆತ್ತದು ಚಾ ಕೊಡ್ತೀನಿ ಏನಾದ್ರು ಸಪ್ಲೈ ಮಾಡ್ಕೊಂಡು ಅಜ್ಜಿ ಐತೆ ಕ್ಯಾಶ್ ಕೊಡ್ತೀನಿ ನೋಡ್ಕೊಂಡು ಅದೇ ಯೋಚನೆ ಅಂಚೆ ಯೋಚನೆ ಮತ್ತೆ ಒಳ್ಳೆ ಐಕೆಲ್ಲ ಸಹಾಯ ಮಲ್ಪಂದಲ್ಲ ತುಂಬ ಕೇರಳ ಮಾಡ್ತೀರಿ ಸಹಾಯ ಇದೆ ಎರಡಲ್ಲ ಐತೆ ಕ್ಯಾಂಟೀನ್ ನೋಡ್ರದಲ್ಲ ಸಹಾಯ ಮಲ್ತಾರೆ ಮಲ್ಪೋರು ಒಂದಲ್ಲಾರ ಅಲ್ಪ ಇರ ಬೇಲೆ ಪುರ ಮಲ್ಪಾರೆ ಅಪ್ಪ ನಾಟಿಲ್ದ ಅಪ್ಪ ಯಾ ಮಲ್ಪ 5 ದಿನ ಗ್ಯಾಸ್ ಇದು 5 ದಿನ ಮತ್ತೆ ಕೊಟ್ಟೆ ಪಂಡ ಕೃತಕ ಕಾರ್ದಿದ್ದು
ಇದು ಒಂದು ಕಾರ್ಯಕ್ರಮ ಸುಮಾರು ಜನ ತೊಗೊಂದುಳ್ಳೇರು ಅಕಡೆ ದಾದ ಕೇಂದ್ರಬೇಕು ದಾದ ಪಂಡ್ರಬೇಕು ಅವರ ನನ್ನ ಸಂಸ್ಥೆಗೆ ಒಂಜಿ ಆಪಿ ಲೆಕ್ಕ ಮಲ್ತು ಕ್ಯಾಂಟೀನ್ ಲೆಕ್ಕ ಮಲ್ತು ಕೊರಿಯದ ಹೆಂಗೊಂಜಿ ಈರ್ನ ದಿನ ಇರ್ದೆಪ್ಪ ಲೆಕ್ಕ ಮಲ್ಪ ದಿನ ದಪ್ಪೊಲಿ ಎರೆಗ್ಲದಲ್ಲ ಕೈ ನೀಟಂದೆ ಈಜಿ ಕೈ ನೀಟ ಈರೆ ಬಂಗ ಬರ್ದು ಕೆಲಸ ಮಲ್ತದ ಮಲ್ಪು ಹಾತಿ ಸರಿವೇ ಸರ್ ತೂಕ ಇರೋ ಬಂಗ ಪ್ರತಿವರೆಗ್ಲ ಬರ್ಕೊಂಡು ಆ ಬಂಗ ಮತ್ತನೊಂದು ಮಂಡ್ಯ ಚಾಲ್ತದ ಮೂಲೆ ಸೆರಂಡಾಪುಜಿ ಆ ಸಾದಿ ನಾಡೋಳು ಖಂಡಿತ ಒಂಜಾರು ಜನ ಮಲ್ಲ ಮನಸ್ಸದಕ್ಕಲು ಉಳ್ಳೇರಿ ಈ ಸಮಾಜಡಿ ಕಾರ್ಯಕ್ರಮ ತೂಪಿನಟ್ಲು ಪೇರಕಲು ಸಹಾಯ ಮಲ್ಪರ್ಲ ಯಾವ ಆ ನಿರೀಕ್ಷೆ ನಮ್ಮವುಲ್ಲ ವಿಶೇಷವಾದ ಇರೆಗೆ ನಮ್ಮ ಟಿವಿದ ಒಂಜಿ ಮಲ್ಲ ಬೆಂಬಲ ಕೊರಪಿನಕಲು ಒಂಜಿ ರೀತಿಯ ಬೆರಿಮುಲ್ಲು ಬಂಡಲ ತಪ್ಪ ಒಂದು ಆಭರಣ ಟೈಮ್ಲೆಸ್ ಜ್ಯುವೆಲ್ರಿ ಬೆಂಗಳೂರದಕ್ಕಲು ಒಂಜಿ ಮಲ್ಲ ಮನಸ್ಸು ಮಲ್ತದ ಇರೆಗೆ ಒಂಜಿ ಮಲ್ಲ ಕಾಣಿಕೆಯನ್ನು ಕೊರೊಂದುಲ್ಲೇರು ಒಂಜಿ ಧನ ಸಹಾಯ ಕೊರೊಂದುಲ್ಲೇರು ಅನ್ನಿತೆಂಕುಲು ಕೊರೊಂದುಲ್ಲ